ನಿಕ್ ದಾದ ಬೋಡ್ ನಿಕ್ ತಿಂದ್ರೆ ಏನಲ್ಲ ಬೊಡ್ಚಿಡ ಉಂದಾ. ಗಾಯ್ಸ್, ನಿಕಲೆ ವಿಷಯ ಗಾಯ್ಸ್ ಎಂದ ಕಣ. ಡಾಕ್ಟರ್ ಚೆಕ್ ಮಲ್ಪಿಜಾರ ಪಾಪನ್? ಕತ್ತೆರಿಗೆ ಅಂದನ ಕಟ್ ಮಲ್ಪೊಡ್ಚೇರು. ದೊಡ್ಡ ಡಾಕ್ಟರ್ ಸೇದ್ ಅಮ್ಮೇರ ಕುಜಲ ಕಟ್ ಮಲ್ಪೊಂದು. ಗಾಯ್ಸ್, ಫೈನಲಿ ಆಂಡ್. ಎನ್ನ ಜೋಕುಲು ಪಿದಾಡಿಯೇರು ಶಾಲೆಗೆ. ಕಿಚ್ಚು ಕರ್ಲೆ ಅಜ್ಜ, ಕಿಚ್ಚು ಕರ್ಲೆ. ಟೀಚರ್ ಪಾಡ್ದು ಬರರೆ ಶುರು ಮಲ್ದ. ಬಿಸ್ನೆಸ್ ಆದ್ ಒಂಜಿ ಬಿಸ್ನೆಸ್ ವುಮನ್ ಆದುಂಡತೆ ಮೂಲು. ಒಂಜಿ ಕಣನ ಪುರ್ಸ. ಸರ್ಪ್ರೈಸ್ ಆಮ. ಮಲ್ಲ ಮಗಲ್ ಬಾರಿ ಸೀರಿಯಸ್ ಉಳ್ಳು ಮಗಲ್ ಅಲ್ಲ girl friend. Pocket full of roses. ಕಾಣೆ ಕಾಣೆ ಎಂಕೆಲ್ಲ ರೆಡಿ. ಇನಿ ಶಾಲೆ ಪೋಪಿನ ಇಷ್ಟೇ ರೆಡಿ. ಕಾಣೆ ಲಗು ಲಗು ಶಾಲೆ ಪೋಯೆ. ಹಾ ಪೋಯಿ ಮಗ. ಬಾಯ್ ಮಗ ಪಾಡ್ದ ಆಯ್ತು. ಫುಲ್ ಜಾಸ್ತಿ ಸ್ವಲ್ಪ. Hello guys, welcome back to our vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಸೌಖ್ಯ. ಗೈಸ್, ಕರೆಂಟ್ ಇಜ್ಜಿ ಇನಿ. ಕಾಣೆ ಕಾಣೆನೆ ಕಾಣ ಕಾಣ ಆಕ್ಚುಲಿ ಪುಲ್ಲಿನ ಬೇಗ ಪೋತುಂಡು ಕರೆಂಟ್. ಇನಿ ನಮ್ಮ ಜೋಕ್ಲೆನೆ ಶಾಲೆ ಕಡ ಬುಡ್ನ ದಿನ ಫೈನಲಿ ಬತ್ತನೆ. ಕೊಡ ರಾತ್ರಿ ನಿದ್ರೆ ಇಜ್ಜಿ. ಜೋಕ್ಲೆನ ಶಾಲೆ ಕಡ ಬುಡ್ನು ಬಂದು ಇತ್ತೆ ಎನ್ನ ಜೋಕುಲು ಕಾಣೆ ಕಾಣೆ ರೆಡಿ ಆತಲ್ಲಿ. ಬ್ರಷ್ ಬ್ರಷ್ ಮಲ್ಪಗನೆ ಬ್ಯಾಗ್ ಬರ್ತದೆ, ರೆಡಿ ಆತ. ಶಾಲೆ ಪಾಪನ ಮಗ ರಾಕಿ ಅಂದ ಶಾಲೆ ಪಾಪರೇ. ಚಲೋ ಗೈಸ್, ಎನ್ನ ಜೋಕುಲೆನ ಪೆನ್ನು ಕೊರ್, ಪೆನ್ನು ಕೊರ್ಪೆ ಮಗ. ಯಾಕಂದ್ರೆ ಬ್ರಷ್ ಮಲ್ಪಾದು ನನಗೆ ಬೊಕ್ಕ. ಕೂಲಿ ದೆಕ್ಕದ ಜೋಕುಲ್ನ ಅಂಗಿ ಚಂಡಿ ಅವನಿಗೆ. ಇತ್ತೆ ಅಂಗಿ ಚೂರು ಚಂಡಿ ಇಜ್ಜಿ ಚೀಚಿ ಅವು. ಹಂಗೆ ಪುಲಿ ಚಂಡಿ ಉಂಡೆ ಮಗ. ಹಂಗೆ ಪುಡಿ ಅಪ್ಪ ಬೊಚ್ಚು ಮಗ. ಇತ್ತದು ಬಕ್ಕ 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 ಇತ್ತತ್ತು ಟೈಮ್ ಉಂಡು ಶಾಲೆ ಪೋರೆ ಬರೆ. ಉಂಡಿಯ ಮೂಲು ಏನೋ ಗೊಂಬೆ ಅತ್ತೆ ಗೊಂಬೆ ಒಂದೇನ ಬಗೆನಾ. ವಾವ್, ಪೂಯ ನೆಟ್ಟು. ವಾವ್, ಅಲ್ಲೇ ಚಿಟ್ ಒಂದೇನೆ ಚಿಟ್ಟ ಚಿಟ್ಟೆಲ್ಲ ಪೂಲಲ್ಲ. ಲಿಟಲ್ ಕ್ವೀನ್ ಬಿ. ವಾವ್, ಎನ್ನ ಕ್ವೀನ್ ಬೋಡು ನೋಡು. ಅಲ್ಲಿಗಿತ್ತ ಐಟ್ ಗೊಂಬೆ ಉಂಡದ ಐಗಿತ್ತ ಅಲ್ಲಿಗೆಲ್ಲ ಗೊಂಬೆ ಅವರಿಗೆ ತಿನ್ನಾಪುಜಿ. ಇಜ್ಜಿ ಮಗ ಬೇತೆ ಅಂಗಿಜ್ಜಿ. ಅಂಗಿ ಬರ ಇಜ್ಜಿ ಅಂಗಿಜ್ಜಿ ಬೋಟ ಬಾಟ ಇನ್ನ ಬಿಡು. ಅಂಗಿಜ್ಜಿ. ಹ್ಮ್ ಬಟ್ಟೆ ಬಿಟ್ಟು ಪಾಡು ಜನ ಅಲ್ಲ. ಅಲ್ಲಿಗೆ ಶೋಕ್ ಕಾಣ್ತಲ್ಲ ಆರಿಗೆ ಶೋಕ್ ತೋಜಿನಲ್ಲ. ಇದಕ್ಕೆ ಒಂದು ಪಾಡುಗಲ್ಲ ಆಯ್ಕೆ ತೋಜಿನ ಶೋಕ್ ತೋಜಿನ. ಇಂಚ ಒಂದು ಒಂದು ಡ್ರೆಸ್ ಪಾಂಡ ಇದೆ ಶೋಕ್ ತೋಜಿನ ಮಗ. ಬಲ್ಲಿ ಹಾ ಬಲ್ಲೆ ಮಗ. Tecnologia! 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 ಆಲೆ ನಿಜ ಮಗ ತಾರತೆ ಮಗ ಗೊಂಬೆ ಉಂಡಾಯ್ತು. ವಾವ್, ಡಾಕ್ಟ್ರೆ ದೂರ ಇದೆ. ಓಲ್ ಪೇಷಂಟ್ ಓಲ್ಲೇರು ಪೇಷಂಟ್ ಉಂಡಿರ್ನ. ಡಾಕ್ಟರ್ ಚೆಕಪ್ ಮಲ್ಪುನಲ್ಲೇರು. ಅಮ್ಮೆ ಅಮ್ಮೇರನ್ನೇ ಚೆಕ್ ಮಲ್ಪುನು. ಓಕೆನೆ ಓಕೆನಾ ಡಾಕ್ಟ್ರೆ? ಓಕೆನೆ ಓಕೆ ಅಲ್ಲ ಓಕೆ. ಹಾ ಮರ್ದು ಕೊರಿರಾ. ಡಾಕ್ಟರ್ ದೂರ ಉಳ್ಳೇರು. ಅಪ್ಪ ಡಾಕ್ಟರ್ ಚೆಕ್ ಮಲ್ಪಿಜಾರ ಪಾಪನ್? ಕತ್ತೆರಿಗೆ ಅಂದನ ಕಟ್ ಮಲ್ಪೊಡ್ಚೇರು. ಸ್ಪಾಂಜ್ ಲಕ್ಕ ಇತ್ತೆ ಅವು ಪೋತುಂಡು. ಅದಕ್ಕೆ ಬಿಟ್ಟು ಮೇಲೆ ಅಪ್ಪ ನೋಡೇ ಕಟ್ ಮಲ್ಪಾರೆ. ಪಪ್ಪನ ಕಟ್ ಮಲ್ಪಲೆ. ಹಾ ಚೆಕ್ ಮಲ್ಲೆ ಪಪ್ಪನ. ಹಾ ಹ್ಮ್ ಕತ್ತೆರಿಗೆ ಒಂದು ಒಡೆ ಮಾರಿದ್ದಿ. ಕುಜಲ್ ಕಟ್ಟಲ್ಲ ಪೂರ. ಅಯ್ಯೋ ಡಾಕ್ಟರ್, ಡಾಕ್ಟರ್, ಇದು ಕುಜಲ್ ಕಟ್ಟಮಲ್ ಪೋರೆ. ಡಾಕ್ಟರ್ ಅತ್ತಿ ಒಂದು ಒಂದು ಪೂರ ಆಲ್ ಇನ್ ಒನ್ ಒಂದು. ಎರಡು ಡಾಕ್ಟರ್ ಸೇದು ಅಮ್ಮೇರ ಕುಜಲ್ ಕಟ್ ಮಾಡ್ತು. ಹ್ಞೂ ಆಂಡ ಸಮಯ ರೀ ಪೇಷಂಟ್ ಸಮಾಂಡಿ. ಬಾಯ್ ಬಾಯ್. ಸಮಾನ್ ಯಾವ ಮಗ ಪೇಷಂಟ್ ಕೆರ್ಪಾರ ನೀವು ಸೇರ್ದು. ಅಪಾತಿನ ಅಪಾತಿನ ದಾದ ಬಾಯಿಡು ಕಟ್ಟೊಂದುಂಡು. ಅಲ್ಲೇ ಸಾಪುರಣ ಚಪಾತಿ ರೆಡಿ ಆವೊಂದುಂಡು. ಮುಂಡು ಫುಲ್ ಪುಗೆ ತಿಂದಿದ್ದು. ಸಾರಿ, ಕೊಟ್ಟಿಯಾಡು ತೂಮಲ್ದಿರು ಅಂಚ. ಬೆಂದಿರ್ತದ, ಬೆಂದಿರು ಬೆಂದಿರು. ಇಲ್ಲ ಗೈಸ್, ನಮ್ಮ ಜೋಕುಲ್ ನಚ್ಚಿ ಟಿಫನ್ ತುಲೆ ಒಂದೇ ಟಿಫನ್. ಟಿಫಿನ್ ಐತೆ ಒಂದುಂಡು, ಚಮಚಲುಂಡು. ಬೊಕ್ಕ ಗಾಯ್ಸ್, ನಿಕಲೆ ವಿಷಯ ಗಾಯ್ಸ್. ಎನ್ನ ಕಣ ರಾತ್ರಿ ನಿದ್ರೆ ಆಯ್ತದ ಕಣದಾಗ ಕುಲ್ಸೊಂದಿತ್ತೇರು. ಎನ್ನ ಜೋಕುಲು ಇದೆ ಅರೆಗೆ ಫುಲ್ ಮಂಡೆ ಹೆಚ್ಚ ಕೋಡೆ ರಾತ್ರಿ ದಿಂಚಿ ಶುರು ಆತಂಡ ಅರ್ನ. ನಾನೈತೆ ಕಾಂಡೆ ಆಯ್ತಂಡ, ದೇವರಿಗೆ ಗೊತ್ತು. ಆಪುಂಡು. ಎನ್ನ ಜೋಕ್ಲೆನ್ ಎಂಕ್ ಬುಡ್ದು ಉಪ್ಪರೆ ಬಂಡೆ ಚಾಪುಂಡು. ಆಲ್ರೆಡಿ ಯಾನ್ ಅಗಲಿಡ್ ದೂರನ ಉಲ್ಲೆ. ಎಂಕ್ ಟೈಮ್ ಸ್ಪೆಂಡ್ ಮಲ್ಪೆರೆಲ ಕಮ್ಮಿ. ಯಾನ್ ಜೆಪ್ಪುನಗ ಲೇಟ್ ಆತುಂಡು. ಒಂಜರ ಐದು ಬೊಕ್ಕನೆ ಜೈದಿನಿ ನಾನು. 2 ಗಂಟೆ ಮಿತ್ತ ಆತುಂಡು. ಕರಲೆ ಬೇಲಾಕದೆ. ಕ್ಲೀನಿಂಗ್ ಪುರ ಜೋಕ್ಲೇನ್ ಮೀಪಾದ್ ರೆಡಿ ಮಲ್ಪನ ಬೇಲೆ. ಚಲೋ, ಆಲ್ರೆಡಿ ರೆಡಿ ಉಲ್ಲೇರು. ರೆಡಿ ಆವೊಂದುಂಡು ಶಾಲೆಗೆ. ಶಾಲೆ ಬ್ಯಾಗ್ ಪಡ್ದು ಟಾಟ ಪೋಯಿ. ನಿಕ್ ದಾದ ಬೋಡ್? ನಿಕ್ ತಿಂದ್ರೆ ಏನಲ್ಲ ಬೊಡ್ಚಿಡ ಒಂದಾ. ಬಂಗಾರಿ. ಒಲ್ಲೆ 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 ತಲೆ ಕುಲ್ಲೆ ಅವಳು ಗೊಬ್ಬರ ಕೊಡ್ಪೇರು. ವೆರಿ ಗುಡ್. ಗೊಬ್ಬರ ಕೊಡ್ಪೇರು ಅವಳು. ಹಾ, ಅಂಚಪ್ಪಣ. ವಾವ್. ಬೊಲ್ಲು. ನಿನ್ನ ಬಂಗಾರಿ. ಲಿಟಲ್ ಬೇಬಿ. ಐಶ್, ಡ್ಯಾನ್ಸ್ ಇಲ್ಲ ನಮ್ಮ ಮಗಲ್. ಡ್ಯಾನ್ಸ್ ಅಲ್ಪ ಮಗ, ಡ್ಯಾನ್ಸ್ ಅಲ್ಪ್ಲೆ. ಲಿಟಲ್ ಲಿಟಲ್ ಪಂಡೆಪ್ಪ. ಹಾ, ಪಂದೆ ಪಂದೆ. ಲಿಟಲ್ ಲಿಟಲ್ ಬೇಬಿ. ಮಲ್ಲ ಊಟ ಮಾಡ್ತೀವಿ. ವಾವ್, ಪಪ್ಪ ಕಿಚ್ಚಿಕೊಲ್ಲೆ, ಕಿಚ್ಚಿ ಪಪ್ಪಗ. ಆ. ಮಗ. ಅಕ್ಕನ ಬ್ಯಾಗ್. ಸ್ವಾಮಿ ಅಡ್ಡ ಬರ್ಲಿ ಮಗ. ಚಾಮಲ್ ಪ್ಲೇ, ಚಾಮಲ್ ಪ್ಲೇ, ಚಾಮಲ್ ಪ್ಲೇ. ಗಂಧ ಪಾಡ್ವೇರಿ, ಅಡ್ಡ ಬರ್ಲಿ. ತುಕೆ ಹಾಯು. ವಾವ್. ವಾವ್, ತಗೊಳ್ಳಿ. ಬನ್ನಿ ಮಗ, ಚಾಮಲ್ ಪ್ಲೇ ಸ್ವಾಮಿ. ನಟ್ಟೆ ಸ್ವಾಮಿ ಜೋಜಾ ರಕ್ಷಣೆ ಮತ್ತು ಓ ಅಮ್ಮೇರಿ. ಅಮ್ಮಗ ಅಮ್ಮಗ. Thank you ಮಗ. ಖುಷಿ ನಿಮಗ? ಖುಷಿ ಆಗ್ಬಿಡಿ. ಓ ಓ ಮಗ, ಮೋಣ ದಕ್ಕರ್ನೆ ದಾದಕ್ಕೊಂಡೈಟ್ ಆ ಒಂದು ಟುವಲ್ ಉಂಡೆ, ಟವಲ್ ಉಂಡೆ ಮಗ. ಮೋಣ ಹಚ್ಚಾರ. ಉಪ್ಪಡು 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 ಮಗ, ಉಪ್ಪಡು ಗೆತ್ತಿದೆ. ಸಕಲ ಕೊರ್ಪೆ ಉಪದ್ರ ಅನ್ಪರಲ್ಲಿ. ಗಾಯ್ಸ್, ಫೈನಲಿ ಆಂಡ್ ಎನ್ನ ಜೋಕುಲು ಪಿದಾಡಿಯರು ಶಾಲೆಗೆ. ಎನ್ನ ಜೋಕುಲ್ನ ಫಸ್ಟ್ ಡೇ ಇಂಚೊಪ್ಪುಂಡು ತೂಕ. ಅಗಲ್ನ ಬುಡ್ದು ಮಧ್ಯಾಹ್ನ ಉಪ್ಪುನ ಉಪ್ಪು ಚಂದ ಹೆಂಗ್ ಮಂಡೆ ಎಲ್ಲ ಒಂದುಂಡು ತೂಕ. ಪೋಯಿತ್ತೆ ಎನ್ನ ಜೋಕುಲಿನ ಶಾಲೆ ಬಿಡ್ರೆ ಒಪ್ಪೆ ಅಲ್ಲಿ ಬುಡ್ದು ನಿಗಲೆ ಬಸ್ ಸಿಕ್ಕು. ಕಾರತ್ಲೆ ಮಗ, ಕಾರ್ ಬತ್ಲೆ, ಕಾರ್ ಹತ್ಲೆ, ದೊಡ್ಡನ ಕಾರ್ ಹತ್ಲೆ, ಕಾರ್ ಕಾರ್. Very good. ನಾಳೆ ಬರ್ತಿ, ನಾಳೆ ಬರ್ತಿ. ಬರ್ಸಾನೆ ಬರ್ಸ ಪೋಪ ಮಗ ಐತೆ, ಬರ್ಸ ಪೋಪುಂಡು ನಮ್ಮ ಪೋಯ್. ಬಲೆ ಮಗ, ಕೈ ಬಲೆ ಪೋಪ. ಹಾ ಬಲೆ ಬಲೆ. ಚೀ ಆಪುಂಡ ಎನ್ನ ಎಲ್ಲೆಲ್ಲ ಒಂದು ಚೀ ಜಾಸ್ತಿ ಅಂಚ ಅಲೆಗ್ ಕಾರ್ ಸಿಗ್ತೀವರ ಜಿತ್ತೆ ಕುದುರೆ ಉಂಟುಲ್ಲ ಹೆಂಗಲ್ಲ. ಏಲಿಯನ್. ಏ ಪೆಂಗ್ವಿನ್ ಹೆಂಗಲ್ಲ, ಪೆಂಗ್ವಿನ್. ಅಂದ್ರೆ ಪಪ್ಪದ ರೆಕಾರ್ಡಿಂಗ್ ಗಾಡಿ ಬರ ಗೆದ್ದಿದ್ದೀನಿ, ಮೂಲಲ್ಲಿ ಸೈಕಲ್ ಬರ ಗೆದ್ದಿದ್ದೀನಿ. ಯೂನಿಫಾರ್ಮ್ ತಿಂಡಿ ಕೊಟ್ಟೆ ಅಮ್ಮ. ಇದು ಅವರದ್ದು ಫುಡ್ ಕೊಟ್ಟೆ, ಮತ್ತೆ ಚಪಾತಿ. ಅವರಿಗೆ ಟಿಫಿನ್ ಉಂಟು, ಟಿಫಿನ್ ಉಂಟು. ಟಿಫಿನ್ ಆಗಿ ಕೊಟ್ಟಿದ್ದೇನೆ. ಅವರೆಲ್ಲ ಕೊಡ್ಲಿಕ್ಕಿಲ್ಲ ಅಲ್ಲ, ಅವರಲ್ಲ ನಾವು. ಅವರನ್ನು ಕೊಡ್ಲಿಕ್ಕೆ ನಾವೇ ತಗೊಂಡು ಹೋಗ್ಬೇಕು. ಚಪಾತಿ ಮಾಡಿದೆ. ಕರೆಂಟ್ ಇಲ್ಲ ನಮ್ಗೆ. ಏನುಂಟು? ಕೀಚ್ಕಂಡೆ ತಟ್ಟ ಕೀಚ್ಕಂಡೆ. ಕಾರ್ ಕೊಡ್ಲೆ. ಬಲೆ ಮಗ, ಅಜ್ಜನ ಕಾರ್ ಕೊಡ್ಲಿ. ವೆರಿ ಗುಡ್. ಕಾರ್ ಕೊಡ್ಲಿ ಮಗ ಅಜ್ಜನ. ಕಿಚ್ಚು ಕರ್ಲೆ ಅಜ್ಜ, ಕಿಚ್ಚು ಕರ್ಲೆ. ಬುಕ್ಕುಲ ಪೆನ್ಸಿಲ್ ಬತ್ತೀನಿ. बाल होता है तो अच्छा होता. ಏನ ಅಲ್ಲಿಗೆ? ಲೆಫ್ಟಿಗೆ. ಎರೇಸರ್. ಉಂದಾ? ಅರೆ ಬೈ, ಬೇಗದಿಲ್ಲ. ಮೂಲು ಮೂಲು ಇರ್ನ ಪುಸ್ತಕ. ಡಸ್ಟ್ಬಿನ್ ಮಾಡಲಿ, ಡಸ್ಟ್ಬಿನ್ ಮಾಡಲಿ. ಮೆಲ್ಲ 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 ಬಲ್ಲಿ ಬೂರುವರು. ಒಂದು ಅವಳಿ ಅಂತ ಬ್ಯಾಗ್. ನಾವೇ ಇರೋದು. ಒಂದು ಬರ ದಾಖಲು ಹಾಕಿನತ್ತು ನಾನು ದಿನ ಕೊಂಚ ತಂದಿದ್ದೆ. ಬ್ಯಾಗ್ ನಮ್ಮ ಹೊಟ್ಟೆಯಲ್ಲಿ. ಹೋಯ್ ಮಗ, ಅಜ್ಜ ನೋಡಿ, ಫೋಟೋ ಬೈ ಬೈ. ಚಲೋ ಬಂದ. ಬ್ಯಾಗ್ ಎಪ್ಲೆ ಮಗ, ಬ್ಯಾಗ್ ಎಪ್ಲೆ ಚಾರ್ ಹಿಡ್ದಿಲ್ಲ. ಬರೀತಾರೆ ಅಂತ ಟೀಚರ್ ಪೌಂಡ್ ಬರೆಯಲು ಶುರು ಮಗ. ಇಲ್ಲೇ ಮಗ. ಬಾರಿ ಇಂಟ್ರೆಸ್ಟ್. ಚಿನ್ನ ಜೋಕ್ಲು ಪಂದೆ. ಅಪ್ಪೆಗೆ ಎನ್ನ ಇನ್ನೊಂದುಂಡು ಎನ್ನ ಜೋಕ್ಲೇನು. ಅವು ಜಾಸ್ತಿ ಎಂಕೇನು ನೋಡು, ಎನ್ನ ಜೋಕ್ಲೇನು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ. ಎದಾಗ ಒಂಜಿ ಮಧ್ಯಾಹ್ನ ಆಪುಂಡು ಕಾತೊಂದುಲ್ಲೆ ನಾನು. ಆಡಿತ ಗಂಟೆ ಆಲ್ರೆಡಿ 12 ಕಾಲ ಆಂಡ್. ಕಾತು ಕಾತು ಕಾತದು ಒಂಜಿ ಗಂಟೆಗೆ ಇಜ್ಜಿ. ಎಂಕುಲು ಬೇಬನ ಟೀಚರ್ ಅಲ್ಲು ಪಾಠ ಮಲ್ಪುಪೆರ್ತ ಸಮಾಪುಜಿ. ಪಾಠ ಬಂದಾಗ ತಾಂಡ ಕಲ್ಪ ಮಲ್ಪುಪೆರ್ತೆ. ಸೊ ಅವೇ ಗಾಯ್ಸ್, ನಮ್ಮ ಒಂಜಿ ಗಂಟೆಗೆ ಜೋಕ್ಲೇನ್ ಬುಡ್ಪೇರು ಅವಳು. ನಮ್ಮ ಬತ್ತಿ ಫಸ್ಟ್ ಆಯ್ತು ಅಂಚ ಅಂತ ಬೇಗನೆ ಪೋಪ ಪನ. ಬೇಗ ಬನ್ನ 12:45 ಅಂಚ ಪೋಪ. 12:45, 1 ಗಂಟೆ ಆಪುಂಡು ಆಲ್ಮೋಸ್ಟ್. ದೇಪನಗ ನಮಗಿತ್ತೆ ಪೋ ಒಂದು ಪುನಗ ಫಸ್ಟ್ ನಮಗೊಂಜಿ ಕೊರಿಯರ್ ಮಲ್ಪರೆ ಉಂಡು. ಕೊರಿಯರ್ ಮಲ್ತದ ಬೊಕ್ಕ ನಮ್ಮ ಜೋಕುಲು ನಡೆ ಪೋಪಿನಿ. ನೀ ಅಬಿಲ ಬರ್ಪೆಗೆ, ಅಬಿ ಫೋನ್ ಮಲ್ತಿತ್ತೆ. ಆಗ್ಲತ್ತೆ ಜೋಕ್ಲ ರಿಯಾಕ್ಷನ್ ತೂವರೆ ಉಂಡು ಅಂದ್ ಪಾಪ. ಎಂಕ್ ಕೋಡೆ ರಾತ್ರಿ ಇಡೀ ನಿದ್ರೆ ಇಜ್ಜಿ ಗಾಯ್ಸ್. ಎಂಕ್ ಕೋಡೆ ದಾದೆ ಅಮ್ಮ ಎನ್ನುಜ್ಜಿ ನೀನು? ಏ ಮೆಂಜಿ ಆದಂದಿಜ್ಜಿ ಮಾರೈತಿ ಮಂಡೆ ಹಾಳಾತು. ಒಡೆ ಒಡೆ ಡಿಲ್ಲಿ ಹೋಗ್ಬೇಕು. ಒಡೆದ ದಿಲ್ಲಿ ಪೋಯ್ತು. ಮೇನ ಮತ್ತೆ ಏನ ಮತ್ತೆ? ಮಗನ ಆಸೆ ಗೊತ್ತುಂಡು ಕೋಡೆ ರಾತ್ರಿ ಏಜ್ ಗಂಟೆ ಜೇದಿನ ಗೊತ್ತುಂಡಾರು ಜೆಪ್ಪುನೆ ಎಂಕಲ ಜೆಪ್ಪು ಉಡ್ಪುಜಾರಿ ಮೇಲ್ ಬುಲ್ಕು ನೀರ್ನ ಮಗಿ ಎನ್ನ ಜೋಕುಲು ಇತ್ತು ಬಕ್ಕ ಇದ್ದಾಯ ಮಲ್ಲ ಎನ್ನ ಜೋಕುಲು ಶಾಲೆ ಕಡಪಟ್ರೆ ಜೆಂಕ್ ಅಗು ದಾದ ಮಲ್ಪೇರ ಅಗು ಮಸ್ಕಿನ್ಯ ನಿನಾಡ್ ದಸರ ದಾತೀನಿ ಈ ಪಾಡ್ದೀನಿ ಹಾಗೆ ಮಾಡಿ ನಾನು ಡೈರೆಕ್ಟ್ ಒಂದೇ ಕ್ಲಾಸ್ ಕಾಂಡ್ರೆಡ್ ಭಯ ನನಗೆ ಎಂಚಾಪುಣ್ಣಿಗಲಿ. ಇತ್ತೆ ಪೋದು ಪಾಠ ಮಾಡ್ತೇನೆ ಮಾತ್ರ ಜೋಕುಲಿ. ಯಾ ಸಿಕ್ಕಲ್ಲ. ಏ ಅಲ್ಲಿ ಪಾಡಿಗೆ ಪೋರ್ಚಿ ಹೊಡಿಲ್ಲ. ಯಾವ ಚಲೋ ಗಾಯ್ಸ್, ಟೈಮ್ ಮಾಡಿ ಎನ್ನ ಜೋಕುಲ್ನ ಲೆಸನ್ ಬರ್ರೆ. ಇಂಕ್ ಲೆಗ್ ಒಂಚೂರು ಬೇನೆ ಎನ್ನ. ಗೊತ್ತಿಲ್ಲತ್ತೆ ಗಾಯಸ್ ಎಂಚಂದ್ ಹಾ ರಾತ್ರಿ ಮತ್ತೆ ಎಂಕ್ ಜಿಮ್ ಆಲ್ತದೆ ನಮ್ಮ ಕೂಡ ಡೈಲಾಗ್ ಸುರಾಂಡ್. ಲಾಸ್ಟ್ ಟೈಮ್ ವಿಡಿಯೋ ವೈರಲ್ ಆಯ್ತು ನಾರ್ನ ಪಂತಿನ ಡೈಲಾಗ್ ಇಡು. ರಡಾಡ್ ಬೇಲೆ ಗಾಯಸ್ ಇಂಚಿನ ರಾತ್ರಿ ಎಲ್ಲ ಬೇಲೆ ಜಿಮ್ಮು ಲೆವೆಲ್ ಪುಣು ಇಂಚಿನ ಗಾಯಸ್. ರಾತ್ರಿ ಎಗ್ಲ ಬೇಲೆ ಪನ್ನ ತಾಪುರಣ ಸಾರಿದ ಬರ ಕಲೆಕ್ಷನ್ ಸುರಾತನತೆ. ಅವತ್ತು ಗಾಯಸ್. ಅವತ್ತೆ ಗಾಯ್ಸ್ ಗಾಯ್ಸ್. ಬೇಲೆ ಉಂಡುತ್ತೆ. ನೈಟ್ ಬೇಲೆ ಉಂಟು ಗಾಯ್ಸ್, ಕರೆಕ್ಟ್. ಬಿಡವರು ಉಡುತ್ತದೆ ಒಂಜಿ ಏಳು ತಿಂಗಳು ಬಿಡಿ ನೀನು ತೂತು ಜೊತೆ. ನಾನೇನಾ ಒಂದ್ ಒಂದ್ ತಿಂಗಳ ರಾತ್ರಿ ಒಂಜಿ ತಿಂಗಳ. ಮಗೆ ಬರ್ತದ್ದು. ಅಂಚದ್ದು ರಾತ್ರಿ ಎಲ್ಲ ಬೇಲೆ ಪಗೆಲ್ಲ ಬೇಲೆ ದಾದ ಗಾಯಸ್. ವಾ ಬೇಲೆ ವಾ. ಗಾಯ್ಸ್ ಅಪ್ಪೆ ಪಾತೆರ ಶುರು ಮಲ್ತುಂಡ ಒಂದೇ ಗಾಯ್ಸ್. ಮೊಬೈಲ್ ಇಡೀ ದಿನ ಮೊಬೈಲ್ ಇತ್ತು. ಬಿಸ್ನೆಸ್ ಆದ ಒಂಜಿ ಬಿಸ್ನೆಸ್ ಉಮ್ಮನ ಆದುಂಡತೆ ಮೂಲು ಒಂಜಿ ಕಣನ ಪುರ್ಸೊತ್ತು ಒಂಜಿ ಟೈಮ್ ಇಜ್ಜಿ. ಅನ್ನ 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 ಅನ್ನ. ಕಣನ ಕಣನ ಟೈಮ್ ಇದೆ, ಕಣನ ಟೈಮ್ ಇದೆ ಗೊತ್ತನೆ. ಜೋಜಾ ಅವಂಜಿ ವಿಡಿಯೋ ಅನ್ಪರ ಇತ್ತು ಜೋಜಾ ಜೋಜಾ ಅವಂಜಿ ಫೋಟೋ ಇತ್ತು ಜೋಜಾ. ಆ ಒಂದೇ ಖಾಲಿ ಕಣ ಟೈಮ್ ಅದಾನೆ ಕೊರ್ಪಿನಿ ಮೋಲ್ ಇಜಿಂದ ಕಣನನ್ನು ಕಣನೆ ಕಣನೆ ಉಲ್ಲೆನ ಇಜ್ಜ ದಾಲ ಗೊತ್ತು ಜಿಲ್ಲಾಡಲಿ. ಅನ್ನ ಅನ್ನ ಅಂದ್. ಬಿಗ್ನೆಸ್. ಎನ್ನ ಈ ಟೈಮ್ ಕೊಡ್ಪಾರ ಈ ಕೊಡ್ತಾರ ಇರ್ ಬಂದ್ಲಿ. ಮಲ್ಲೆ ಮಲ್ಲೆ. ಮಲ್ಲೆ ಮಲ್ಲೆ ಜಮ ರಾಜ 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 ಅಲ್ಲ. ಕುಸಲ್ ಪೋಡ್ ಪಾತೆ. ದೇವರೇ. ಚಲೋ ಗಾಯ್ಸ್, ಇದಾಡುವೆ. ಬಾಯ್. ಶೇ. ಸಾಂತ ಇಲ್ಲ ಸಾಂತ. ಶಾಂತದ ಬಗ್ಗೆ ಪಾತಿಯರ್ನು ಶಾಂತದ ಬಗ್ಗೆ ಪಾತಿಯರ್ನುಲ ಏರು. ಶಾಂತ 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 ಮಾತೆ ಶಾರದ ಶೆಟ್ಟಿ. 5 ನಿಮಿಷದ ಬೆಚ್ಚ ಗಾಯ್ಸ್. ಶಾಂತಮಯಿ ಶಾರದ ಶೆಟ್ಟಿ. ನಮಗಕ್ಕ ದೊಂಕರ್ ಮನಸ್ಸಪ್ಪನ. ಅಲೆ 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 ಅಲೆ. ನಮಗನ್ ಬೆಚ್ಚ ಅಪ್ಪನಿಗೆ ಕೋರ ರಾತಿ ತತ್ತು. ಐದು ಕೊಡದಾಗ. ಚಲೋ ಗೈಸ್. ಹಾಯ್ ಗೈಸ್. ಎಂಕುಲ ಎಂಕುಲ ತಮ್ಮಾರ್ ಪೂಜಾರಿ ಯಾನ್ ಯಾನ್ ಲಾಪುರಲ ಜೋಕ್ಲೆ ನಮ್ಮ ಲೆಸನ್ ಬರ್ರೆ ತುಕ ಹೆಂಚೊಂಡಾಗನ ರಿಯಾಕ್ಷನ್ ಪಂತೆ. ಜೋಕುಲಿನ ಹೊರಲೆ ಸಾಂಗ್ ತೂಪೇನು. ಮಿಸ್ಟೇ ದೇವರೇ ಇಂಕೊಂಜಿನ ಕಾರ್ ಬೇನ ಮಾಡ. ನಾವು ಸ್ಟೆಪ್ ಬಿತ್ತಾರ ನಂದ ಇದು. ಯಾಮಿತ್ತವೆ ಯಾಮಿತ್ತವೆ ಅದ ಗಾಯ್ಸ್ ಬಾರಿ ಕಾರ್ ಬೇರೆ ಹಿಂಗೆ ಪಾತಾರ. ಓಕೆ ದಾದ ಗಾಯ್ಸ್ ಮಾಮಲ ಗೊತ್ತಿಲ್ಲ ಕೊಂಬರ ಜೋಕ್ಲಿನ್ ತುಕ ರಿಯಾಕ್ಷನ್ ಇಂಚೊಂಡು ಪೂರ ಎಕ್ಸೈಟೆಡ್ ಇತ್ತೆ ತುಕ. ಒಳ್ಳೆ ಗೈಸ್ ಪೈ ಪೈ ನನ್ನ ಕಾರ್ ಬೇರೆ. ಅಯ್ಯೋ ದಿನ ಬುಡಿ ಜನ ಕೈ ಗೊತ್ತು. ಮಗ ಅಡಿದಲ್ಲ ಅಡಿದಲ್ಲ ಅಲ್ಲ ಪ್ಯಾಕ್ ಮಾಡ್ಲಿ ಪ್ಯಾಕ್ ಮಾಡ್ಲಿ ಸಮ ಪ್ಯಾಕ್ ಮಾಡ್ಲಿ ಪ್ಯಾಕ್ ಮಾಡ್ಲಿ ನೀ ಬಲ್ಸ ಬೀದೇರು. ಬ್ಯಾಗ್ ತಿಂದಿಲ್ಲ ಮುಂಜಾನೆ ತಿಂಜಲ ಮಗ ಕುಡ್ದು ಹೋಗ್ತದೆ ಮಗ ತಿಂಜಲೆ ತಿಂಜಲೆ ಕುಡ್ದು ಹೋಗ್ಬಿಲ್ಲ ತಿಂಜಲೆ. ಕೊಡೆ ಕೊಲೆ ಮಗ ಕೊಲೆ ಅಂದ್ರೆ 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 ಕೊಲೆ ಕೊಲೆ ಪಕ್ಕ ಕೊಲೆ ತಂಗಿ ನೋಡಿ ಕೊಲೆ. ಅದು ಆಗುದಿಲ್ಲ. ಪೆನ್ಸಿಲ್ ಕೊಡ್ಲೆ ಪೆನ್ಸಿಲ್ ಕೊಡ್ಲೆ. ಪೆನ್ಸಿಲ್ ಬ್ಯಾಗ್ ಹಿಡಿದಿಲ್ಲ. ಅಪ್ಪ, surprise, surprise, surprise! Oh, surprise, surprise! ಏರ್ ಕೊರ್ನಿ ಮಗ ಅವು? ಆ ದೊಡ್ಡ ಅದುಲ್ಲ, ಫಸ್ಟ್ ಮಗುವಿಗೆ ಕೊಡು ಒಂದು. ಅವರಿಗೆ ತಿಂದದ್ದು. ಮರ್ಮಯ ಬೇಯ್ದೆ, ಒಂಜಿ ಮರ್ಮಯ ಬೇಯ್ದೆ, ಮರ್ಮಯ ಪಾಡ್ಲಿ ಅಂತ ಅನ್ಸಿದೆ. ರೊಟ್ಟಿ ಹಾಕ್ತಾನ ಏ. ಪೆನ್ಸಿಲ್ ಇದ್ಯಾ? ಪೆನ್ಸಿಲ್ ಕೊಡೆ ಬೋಂಡಿ, ಪೆನ್ಸಿಲ್ ಬಾಬುನಾ. ಬಾರಿ ಡಿಸ್ಟಿಂಕ್ಷನ್ ಬರೆಪಿನಾಲ. ಅಯ್ಯೋ ದೇವ್ರ, ಬಾರಿ ಡಿಸ್ಟಿಂಕ್ಷನ್ ಆಪಿನಾಲ. ಇತ್ತೆ ಇತ್ತೇನೆ ಡಿಸ್ಟಿಂಕ್ಷನ್ ಬರ್ಪೋಲ್ಗೆ ನಮ್ಮ ಮಗಲ್. ಮುಂಚೆ ಕಾಗಜ ಎಂತ ಕುದ್ರೆ. ನಿನ್ನ ಪಪ್ಪ ಮನೆ ಕರೆಕ್ಟ್ ಮಾರ. ಹಾಗಾದ್ರೆ ಒಂಜಿ ಬುಕ್ ಯಾವ ಜಾಗ ಪತ್ತು ಪತ್ತು ಬುಕ್ ಎತ್ತ ನೋಡೊಂದು. ಅಗಳು ಇಜ್ಜಿನ ಪೂರ ಪೇಜ್ ಎಲ್ಲ ಬರೆದಿಪ್ಪೇರು. ಬರಿ ಬರಿ. ಪಪ್ಪನ ಸುದ್ದಿ ಬಂದಲ್ಲ ಪಪ್ಪ. ಹೋಮ್ವರ್ಕ್ ಕೊಡ್ತೇನೆ, ಬರೆಯೋಡು. ಬರೆಯೋಡು. ಹುಚ್ಚಿಗೆ ಅಲ್ಲ, ಈ ಬಾರ ಪೂಜನ ನಿಜ ಎಲ್ಲ ಶಾಲೆ ಪೋರಂಡ ಆಯ್ತು, ಒಳ್ಳೆ ಶಾಲೆ ಪೋರಂಡ. ಎನ್ನ ಗುಡ್ಡು ಮಗಲ್, ಎನ್ನ ಆಯು ಗುಡ್ಡಿಯಾ. ಇವ ಪೂಜನೆ ಎಲ್ಲ ಶಾಲೆ. ಆ ಕಡೆ ಬಲ್ಲಿ ಅಪ್ಪ, ಅಂಚೆ ಬರಪಿನ ಇಲ್ಲ, ಬರಪ ಬಿಡು. ಬರಲಿ ಬರಲಿ. ಹ್ಮ್, ಮೊಲೆಗೆ ಹಾಕಿದಳು, ಗಟ್ಟಿ ಹಾಕಿದಳು. ಇತ್ತ ಬೇತೇನೆ. ಅಲ್ಲೇನಾದ್ರು ಒಯ್ಪುಂಡು ಹಾಕೊಂಡ್ಬಂದರೆ ಎಂಚ ಗೊತ್ತಲ್ಲ. ಏರಿ ಅವು. ಭಯಂಕರ ಶಾಲೆ. ಅಂದ್ರೆ ಬಾರಿ ಸೀರಿಯಸ್ ಶಾಲೆ. ಪಾಡ. ಅಪ್ಪ, ಎಲ್ಲ ಶಾಲೆ ಬೊಬ್ಬರೇ, ವೆರಿ ಗುಡ್ ಮಗ ಆಮ. ಮಲ್ಲ ಮಗಲ್ ಬಾರಿ ಸೀರಿಯಸ್ ಉಳ್ಳೋದು ಮಗ ಅಲ್ಲ ಗರ್ಲ್. ಇಲ್ಲ. ನಾ ಪೋಸ್ಟರ್ ರೆಡಿ ಮಾಡ್ಬಿಡ ಅಪ್ಪಣ, ಅಜ್ಜ ಅಜ್ಜ ರೆಡಿ ಮಾಡ್ಬಿಡ ಅಪ್ಪಣ ಅಂತ ಜಾಗ. ಫಸ್ಟ್ ಬರ್ತೀನಿ ಪೋಸ್ಟರ್ ಮಾಡ್ತಾರೆ. ಓ, ಏನಾದುಂಡಿಯಾ? ಇರ್ಬೇಕಲ್ಲ ದಾದನ ಆವೊಂದುಂಡಿತ್ತೆ. ಸೊ ಗೈಸ್, ಫೈನಲಿ ನಮ್ಮ ಆಯು ಅರುಣ ಫಸ್ಟ್ ಬಾರಿ ಸ್ಕೂಲ್ ಆಗಲ್ನ. ಬಾರಿ ಖುಷಿ, ಬಾರಿ ಎಕ್ಸೈಟ್ಮೆಂಟ್ ಇಡ್ತೇವೆ. ನೆಕ್ಸ್ಟ್ ಎಲ್ಲಿ ಏನು? ಅಲ್ತಿರ್ದ ಬತ್ತಿ ಬಕ್ಕಲ್ ಅಂಚನೆ ತೂ ನಿಗೆ ತೂಯರ್ ಆಲ್ರೆಡಿ ಲಾಕ್ಡ್ ಬುಕ್ ಬತ್ತೊಂದು ಪೆನ್ಸಿಲ್ ಬತ್ತೊಂದು ಅವು ಬುಡ್ರೇನೆ ಇಜ್ಜಿ. ಅವು ಟೀಚರ್ಗೆ ಮುಟ್ರೆ ಇಜ್ಜಿಗೆ ಬುಕ್. ಆರ್ ಒನ್ ಪೇರು ಬುಕ್ ಪಾತದ ಪೆನ್ಸಿಲ್ ಇಂಚ ಕೈಟ್ ಪಾತದ ಬರೇ ಪಾರಿಗೆ ಇಜ್ಜಿಗೆ ಉಡುಪಿನ ಇಜ್ಜಿಗೆ. ಭಯಂಕರ ಕಲ್ಪುನೇನ ಜೋಕುಲು ಡಿಸ್ಟಿಂಕ್ಷನ್ ಐತೆ ಇತ್ತೇನೆ. ಟೀಚರ್ ದಾದ ಬಂದು ಕೊರಿಯರ್ ಮಗ? ರಿಂಗ ರಿಂಗ ರೋಸಸ್ ಡೌನ್ ಪಂಡಿರಿ ಒಕ್ಕ. ಎಂಚಾವು ರಿಂಗ ರಿಂಗ ರೋಸಸ್ ಮಲ್ಪುಲೆ, ಆ ಇಲಾರ್ನ ಮಲ್ಪುಲೆ. ಆ ಯಾ ಪನ್ಪೆ. ಹಾ, Pocket full of roses, Asha, Busha, we all fell down. So ಒಂದೇ ಗೈಸ್, I hope ನಿಗಳಿಗೆ ನಮ್ಮ ಇಂತ ಈ ಲಾಗ್ ಇಷ್ಟ ಆಣಿದಿನ್ವೆ. ಲಾಗ್ ಇಷ್ಟ ಇತ್ತಂಡ ಲೈಕ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ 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 ಕಮೆಂಟ್ ಮಲ್ಪಲೆ. ಸಿಕ್ಕ ನಮ್ಮ next vlog. Until then, stay safe, take care, bye. Good night. ಮಗ, ಗುಡ್ ನೈಟ್. ಫ್ಲೈಂಗ್ ಕಿಸ್, ಫ್ಲೈಂಗ್ ಕಿಸ್. ಫ್ಲೈಂಗ್ ಕಿಸ್ ಕೊರ್ಲೆ. Ah.